ಫಸ್ಟ್ ದ ಯೂಟ್ಯೂಬ್ ಪೇಮೆಂಟ್ ಪತ್ತೊಂದುಲ್ಲೇನು ಅವಲ ಎಂಕ್ ರಿಚುವಲ್ ನಂಬರ್ ನಿಕ್ಲ ಕ್ಲಾಕ್ ಕೂಡ ಹತ್ತನಾಡ ತುಲೆ ಫ್ರೆಂಡ್ಸ್ ಖರ್ಜೂರಡ ಮಲ್ದಿನ ನೀತ ಒಂಜಿ ತುಲೆ ಎಂಚ ಒಂದು ನಾನು ಫ್ರಿಜ್ ಹಿಡಿದಿದ್ದೆ ಅಂಚ ನಿಕ್ಲೆಗೆ ಇಂಚದೋಜಿಲು ಭಾರಿ ಪಂಡ ಭಾರಿ ಟೇಸ್ಟ್ ಉಂಡು ಮೂಜಿ ಡಬ್ಬೆಡು ಪಾಪ ಪತ್ತೊಂದು ಬೈದೇರು ತುಲೆ ಪ್ರತಿ ಸಲ ಬನ್ನಗ ಎಂಕ್ ದಾದಾಂಡಲ್ಲ ಇತ್ತಿತ್ತು ರಾಸಿ ಪತ್ತೊಂದು ಬರ್ಪೇರು ಇತ್ತದ ಕಾಲೋಡು ಏರುಲ್ಲೇರು ಇತ್ತದ ಕಾಲೋಡು ಪ್ರತಿಯೊರೆಲ್ಲ ತೂಪಿನಿ ಬಿಸ್ನೆಸ್ ಮೈಂಡ್ ತೂಪಿನಿ ಮಲ್ಲಿಗೆ ಮೊಲೆಡದಾದ ತಿಪ್ಪು ನಾವು ಪೂರ ಎಕ್ಸ್ಪೆಕ್ಟ್ ಮಾಡ್ಕೊಳತ ಆಂಡ ಮೇರ್ ಅಂಚತ್ತೆ ಯಾನ್ ಪ್ರತಿ ಸಲ ನಿಕ್ಲಿಗೆ ಯಾನಾರೇನೊಂಜಿ ದೇವತೆನ ಸ್ಥಾನ ನೋಡಿದಿ ಬ್ಲ್ಯಾಕ್ ಕರೆಂಟ್ ಒಂದು ಲೆಮನ್ ಮಿಂಟ್ ಈ ಲೆಮನ್ ಮಿಂಟ್ ಇದೆ ಗೊತ್ತು ನನ್ನ ನೆರಿಗೆ ಮಿನಿದ ಫುಲ್ ಜೊರ್ರ ದೊರೀತು ಮಕ್ಕ ಇಂಚ ಒನಕ್ಕೆ ಹೋಯ್ತು ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ನಾನು ಮಸ್ತ್ ಖುಷಿ ಟುಲ್ಲೆ ದಾಗಿಂದು ಪನ್ನಗ ಈ ಒಂಜಿ ಚಾನಲ್ಡನ್ನು ಫಸ್ಟ್ ದ ಯೂಟ್ಯೂಬ್ ಪೇಮೆಂಟ್ ಪತ್ತೊಂದುಲ್ಲೇನು ಅವಲ ಎಂಕ್ ಒಂದು ಇಮೇಲ್ ಬೈದಿನಿ ಥರ್ಸ್ಡೇ ನನ್ನ ಬಾಬನ ದಿನನಿ ಫಸ್ಟ್ ಎಂಕ್ ಇಮೇಲ್ ಬತ್ತನು ಇರ್ನ ಫಸ್ಟ್ ಯೂಟ್ಯೂಬ್ ಪೇಮೆಂಟ್ ಬತ್ತನಂದು ಅವು ನಮ್ಮ ಬ್ಯಾಂಕ್ಗೆ ಕ್ರೆಡಿಟ್ ಹಾಪಿನಿ ಬಿಸ್ನೆಸ್ ವರ್ಕಿಂಗ್ ಅವರ್ಸ್ ಕ್ರೆಡಿಟ್ ಹಾಕೊಂಡು ಮೆಸೇಜ್ ಬತ್ತನು ಸೊ ಎಂಕ್ ಥರ್ಸ್ಡೇ ಅವು ಇಮೇಲ್ ಬೈದಿನಕ್ಲ ಯೂಟ್ಯೂಬ್ ಪೇಮೆಂಟ್ದ ಯಾನ್ ರಿಸೀವ್ ಅಂತೀನಿ ಏಪ ಮಂಡೇ ಬೈಯದ ಪುರ್ತು ಎನ್ನ ಅಕೌಂಟು ಕ್ರೆಡಿಟ್ ಆತಂಡು ಸೊ ತುಲೆ ಎನ್ನ ಕೈಟುಂಡು ತುಲೆ ಫಸ್ಟ್ ದ ಯೂಟ್ಯೂಬ್ ಪೇಮೆಂಟ್ ಎನ್ನ ಕುಡೊಂಜಿ ಸೆಕೆಂಡ್ ಚಾನಲ್ ಉಂಡತ ಐಟೆ ಅನ್ನ ರಡ್ ಯೂಟ್ಯೂಬ್ ಪೇಮೆಂಟ್ ಆಲ್ರೆಡಿ ಪತ್ತದೆ ಅನ್ನ ಮಸ್ತ್ ಖುಷಿ ಅಪ್ಪ ಐಟ್ ದಾದಪ್ಪನಾಗ ಐಟ್ ಸಬ್ಸ್ಕ್ರೈಬರ್ ಒಂತೆತ್ತೀನಿ ಆಂಡ ಐಟ್ ವ್ಯೂಸ್ ಜಾಸ್ತಿ ಇತ್ತು ಫಸ್ಟ್ ಏನು ಮಸ್ತ್ ರೆಗ್ಯುಲರ್ ಏನು ಐಟ್ ಪಾಡೊಂದಿತ್ತೇನು ಬಕ್ಕ ಮೋಟಿವೇಶನ್ ಅಲ್ಲತ್ತ ಐಟ್ ವ್ಲಾಗ್ಡನ್ನ ನಮಕ್ ಎಂಚಲ ಮನ್ಪುಲಿ ಅವು ಅಂಡ ಟಫೆಸ್ಟ್ ಪಂಡ ನಮ್ಮ ಸ್ಪೀಚ್ ಕೊರ್ಪಿನ ಐಟ್ ಎಜುಕೇಷನಲ್ಗೂ ಅಂತೆ ಒಂದು ಜಾಸ್ತಿ ಇಪ್ಪುನಾಕಲ್ನ ಅಂಚ ಐಟ್ ಏನು ರಡ್ ಸಲ ಬರ್ತದೆ ಸಬ್ಸ್ಕ್ರೈಬರ್ ಐಟು 7,000ಗೆ ಆ ಒಂದು ಬತ್ತನು ಅಂಡ ವ್ಯೂಸ್ ಎಡ್ಡೆ ಬರೋದಿತ್ತನು ಸೊ ಐಟ್ ಸಬ್ಸ್ಕ್ರೈಬರ್ ಒಂತೆತ್ತನಲ್ಲ ವ್ಯೂಸ್ ಜಾಸ್ತಿ ಬರೋದಿತ್ತಿನಟೋಸ್ಕರ ಯಾನ್ ರಡ್ಡು ಸಲ ಐಟು ಯೂಟ್ಯೂಬ್ ಪೇಮೆಂಟ್ ಬರ್ತದೆ ಎನ್ನ ಒಂಜಿ ಬಾಬನ ಚಾನಲ್ಡು ಹಿಂದಿ ಚಾನಲ್ ಅವು ಈ ಒಂಜಿ ಚಾನಲ್ಡು ಈತ್ ಲೇಟ್ ಪತ್ತೆರೆ ಕಾರಣ ಇತ್ತೆ ನಿಕ್ಲೆ ಪೂರ ಮಸ್ತ್ ಕ್ವಶ್ಚನ್ ಮಾರ್ಕ್ ಉಪ್ಪು ನಿಕ್ಲೆಗ್ ಮೆರ್ನ ಈತ್ ಸಬ್ಸ್ಕ್ರೈಬರ್ ಉಳ್ಳೇರು 13 ಸಾರ ಉಳ್ಳೇರು 13 ಸಾರ ಒಂದು ಸಬ್ಸ್ಕ್ರೈಬರ್ ಉಳ್ಳೇರು ಮೆರೆಗದಾನೆ ಈತ್ ಲೇಟ್ ಪೇಮೆಂಟ್ ಅಂದು ದಯಪಂಡ ರೀಸನ್ನ ಪನ್ಪೇನು ದಯಪಂಡ ಎನ್ನ ಸಬ್ಸ್ಕ್ರೈಬರ್ ಏರೊಂದೇ ಇತ್ತೇರು ಆಂಡ ಎನ್ನ ವ್ಯೂಸ್ ಕಮ್ಮಿ ಇತ್ತೀನಿ ನಿಕ್ಲು ಎನ್ನ ಫಸ್ಟ್ ದಾನಿ ವೀಡಿಯೋ ತುಲೆ ಐಟ್ ವ್ಯೂಸ್ ಕಮ್ಮಿ ಇತ್ತೀನಿ 200 300 400 ಅಂಚ ಬಕ್ಕ ಈ ವರ್ಷ ಅಂತ ಜಾಸ್ತಿ ಆಂಡು ಎನ್ನ ವ್ಯೂಸ್ ಏರೊಂದು ಬತ್ತನು ಅಂಚೆಂಕ ಲೇಟ್ ಅವನು ಅಂತೀನಿ ಎನ್ನಡ್ದು ಎಷ್ಟೋ ಜನ ಕಮ್ಮಿ ಸಬ್ಸ್ಕ್ರೈಬರ್ ಇತ್ತಿನಕುಲು ಯೂಟ್ಯೂಬರ್ ನಕುಲು ಆಲ್ರೆಡಿ ಫಸ್ಟ್ ಯೂಟ್ಯೂಬ್ ಪೇಮೆಂಟ್ ಪತ್ತದಾತನು ಆಂಡ ಎನ್ನ ವ್ಯೂಸ್ ಕಮ್ಮಿ ಇತ್ತಿನಟೋಸ್ಕರ ಎಂಕೊಂತ ಯೂಟ್ಯೂಬ್ ಪೇಮೆಂಟ್ ಬರ್ರೆ ಅಂತ ಲೇಟ್ ಆಣ ಅಂಚ ಸೊ ಒಂದು ಇಲ್ಲಡು ಕುಲ್ದಿನ ಪೇಮೆಂಟ್ ಖುಷಿ ಅಪ್ಪುನು ದಯಪಂಡ ಎಂಕ್ ಪಂಡ ಆತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಪಂಡದಿಜ್ಜಿ ದಯಪಂಡ ಇಂಕ್ ನಿಕ್ಲಿ ಗೊತ್ತೇನು ಆಲ್ರೆಡಿ ಪಂತೇನೆ ಎನ್ನ ಕಮಿಟ್ಮೆಂಟ್ ಮಸ್ತ್ ಉಂಡು ಎಂಕ್ ಪಂಡ ಯಾನ್ ವರ್ಕ್ಲ ಮಂತೊಂದುಲ್ಲೆ ಅಂಚೆ ಪಂಡದು ಆಂಡ ಇಲ್ಲಡು ಕುಲ್ವೇರತ್ತ ಅಕ್ಲೆಗೆ ಒಂದುವೆ ಒಂಜಿ ಮಲ್ಲ ಅಮೌಂಟ್ ಏಪಲ ಕಾಸು ಒಂಜಿ ಅಪಮಾನ ಮನ್ಪರಲ್ಲಿ ಎಲ್ಲಿ ಅಮೌಂಟ್ ಆಂಡಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪುಡು ಸೊ ಇಲ್ಲಡು ಕುಲ್ದಿನ ಅಕ್ಲೆಗ್ ಹೌಸ್ ವೈಫ್ ನಕ್ಲೆಗ್ ಈ ಒಂಜಿ ಅಮೌಂಟು ಮಲ್ಲ ಅಮೌಂಟೇ ಅಕ್ಲೆಗ್ ಸೊ ಈ ಅಮೌಂಟು ಎಂಕ್ಲೆಗ್ ಎಕ್ಸಾಕ್ಟ್ ಪನರಿಜಿ ಒಂದು ಏತ್ ಅಮೌಂಟ್ ಪಂಡ ಒಂಜಿ ಗ್ರ್ಯಾಂಡ್ ಮದ್ಮಲ್ನ ವೆಡ್ಡಿಂಗ್ ಸಾರಿದ ಆತದ ಅಮೌಂಟ್ ಎಂಕ್ ಬೈದನು ಓಕೆ ಗ್ರ್ಯಾಂಡ್ ವೆಡ್ಡಿಂಗ್ ಸಾರಿದ ಅಮೌಂಟ್ ದಾತ ಎಂಕ್ ಬೈದನು ನಿಕುಲಿತ್ತೆ ಒಂಜಿ ಹಿಂಟ್ ಕೊರ್ದು ನಿಕ್ಲು ಐಟ್ ಕಮೆಂಟ್ಸ್ ಪಾಡ್ಡೆ ಏತು ಬತ್ತದು ಉಪ್ಪು ಪಂಡದು ಅವೇ ನಂಕ್ಲು ಕರೆಕ್ಟ್ ಏರು ಪನ್ಪೇರ್ತಲ್ಲ ಅಕಲ್ನ ಏನು ಕಮೆಂಟನ್ನು ಪಿನ್ ಮನ್ಪೆ ಓಕೆ ಅಂಚೆನೆ
ಬಕ್ಕ ಒಂಜಿ ಒಂಜಿ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆವೊಂದುಂಡಿಗೆ 3195207418 ಅವು ಪೂರ ಮಸ್ತ್ ಮಿರಾಕಲ್ ನಂಬರ್ಲ. ಸೊ ಯಾನ್ ಇನಿ ಕೂಡ ಅವೇನು ರಿಪೀಟ್ ಮನ್ಪೆ 319 ಬ್ಲೂ ಇಂಕ್ಡ್ ಲೆಫ್ಟ್ ಹ್ಯಾಂಡೆಡ್ ಬರೆಯೋಡು ಒಂದು 21 days ಬರೆಯೊಂದಿಪ್ಪುಲೆ ಒಂದು ಮಸ್ತ್ ಮಿರಾಕಲ್ ನಂಬರ್ ನಿಕಲ ಲೈಫ್ ಎಂಚಿನ ಮ್ಯಾನಿಫೆಸ್ಟ್ ಮನ್ಪುರ ಅವು ಸ್ಪೀಡ್ ಆವೊಂದು ಪೋಪುನು ಅಂಚೆನೆ 52074118 ಅವಲಂಚೆನೆ ಮಸ್ತ್ 520 ಪಂಡ ಲಕ್ 741 ಪಂಡ ವೆಲ್ತ್ ಗೊತ್ತಾಂಡ ಅಂಚ. ಸೊ ಲಕ್ಕಲ ವೆಲ್ತ್ಲ ಒಟ್ಟಿಗೆ ಒಪ್ಪುಂಡು ಅಂಚದು ನಿಕ್ಲೆಗ್ ಎನ್ನಿನ ಪುರ ಅವಂದೇ ಪೋಪುಂಡು. ಸೊ ಅವಲ 319 ತಿರ್ತಿಡು ನಿಕ್ಲೆಗ್ ಬರೆಯೋಲಿ ಅವುಲ ನಂಬರ್ ಬ್ಲೂ ಇಂಕ್ಡ್ ಬರೆಯೋಡು. ಓಕೆ, ಸೊ ನಿಕ್ಲ ವಿಶ್ ಫುಲ್ಫಿಲ್ ಆಯ್ನಿಟ ಪಾಸಿಟಿವ್ ಥಿಂಕ್ ಮಂತದೆ ಬರೆಯೊಂದೇ ಪೋಲೆ ಅಂಚೆನೆ ಬಕ್ಕೊಂಜಿ ನೀನು ಒಂಜಿ ಪನ್ಪೇನ್ ಮ್ಯಾನಿಫೆಸ್ಟೇಷನ್ ರಿಚುವಲ್ ನಂಬರ್ ನಿಕ್ಲ ಮೊಬೈಲ್ದ ಡಿಸ್ಪ್ಲೇಡ್ 1111 ಒಂದು ತೋಜಿನಂಡ ಮ್ಯಾನಿಫೆಸ್ಟೇಷನ್ ಮನ್ಪೆರೆ ಬೆಸ್ಟ್ ಟೈಮ್ ಅವು ಆ ಟೈಮ್ಡು ಯೂನಿವರ್ಸ್ದ ಡೋರ್ ಒಂಜಿ ಓಪನ್ ಆಯ್ಲಕ್ಕ ಗೊತ್ತಾಂಡ 1111 ತೂಯಿ ಪೆಟ್ಟಿಗೆ ಉಂಡತ್ತ ನಿಕುಲು 11 times ನಿಕ್ಲ ಎಂಚಿನ ವಿಶ್ ಉಂಡು ಅವಿನ ಪ್ರೆಸೆಂಟೆನ್ಸ್ ಮಂತ್ ಬರೆಯೋಡು 11 times ಸೈಡ್ ಒಂಜಿ ಪರ್ಪಲ್ದೊಂಜಿ ಕ್ಯಾಂಡಲ್ ಪೊತ್ತ ದೀವೋಡು ನಿಕ್ಲ ಎಂಚಿನ ವಿಶ್ ಉಂಡುತ್ತಲ್ಲ ಅವೇನು ಪ್ರೆಸೆಂಟೆನ್ಸ್ ಮಂತ್ ಬರೆಯೋಡು. ಕಾಸಾಂಡ ಕಾಸು ಐ ಗಾಟ್ ಎ ಮನಿ ಬಕ್ಕ ಐ ಆಮ್ ಬ್ರಿಲಿಯಂಟ್ ಇನ್ ಸ್ಟಡೀಸ್ ಅಂಚಪುರ ಪ್ರೆಸೆಂಟೆನ್ಸ್ ಮಂತ್ ಬರೆಪಿನಿ ಸೇಮ್ ಅವೇ ಸೆಂಟೆನ್ಸ್ನು ರಾತ್ರಿಗ್ಲ 11 ಟೈಮ್ ತೋಜಿನತ ನಿಕ್ಲಿಗೆ ಮೊಬೈಲ್ಡ್ ಅಪ್ಪಗ ಸೇಮ್ ಅವೇ ವರ್ಡ್ನು ರಾತ್ರಿಗ್ಲ ಬರೆಯೋಡು ಒಂದೇನು 21 days ಮಂತ್ ತುಲೆ ಬಕ್ಕ ತುಲೆ ಮಿರಾಕಲ್ ಎಂಚ ಆಪುಂಡು ಪಂಡದು ನಿಕುಲು ಎನ್ನಿನ ಆವೊಂದೇ ಟಕ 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 ಆವೊಂದು ಪೋಪುಂಡು ಬಕ್ಕ ಒಂಜಿ ಅನ್ಪನ್ಪಿನಿ ನಿಕ್ಲು ಒವೇ ಒಂಜಿ ಮೆಥಡ್ ಯೂಸ್ ಮನ್ಪುನಗಲ ಪಾಸಿಟಿವ್ ಅದು ಥಿಂಕ್ ಮನ್ಪುಲೆ ಅಪ್ಪಗ ನಿಕ್ಲು ಪಾಸಿಟಿವ್ ಅದು ಎನರ್ಜಿ ಕೊರ್ನ ವೈಬ್ರೇಷನ್ ಕೊರ್ನ ಸೇಮ್ ಅವೇ ಟೈಪ್ ಆವೊಂದು ಪೋಪುಂಡು ನಿಕ್ಲು ಎನ್ನಿನ ಪೂರ ಪಟ ಪಟ ಆವೊಂದು ಪೋಪುಂಡು. ಸೊ ಎನ್ನಲ ನಿಕ್ಲಿಗೆ ಚೇಂಜಸ್ ತೂವೊಂದು ಪರು ಯಾನ್ ಮ್ಯಾನಿಫೆಸ್ಟೇಷನ್ ಬಕ್ಕೊಂದು ತೆಂಗು ಒಂಜಿ ಬಾಬನೊಂಜಿ ಗುರುಬಲಲ ಉಂಡು. ಸೊ ಬಕ್ಕ ಯಾನು ಪ್ರತಿ ಸಲ ಕನ್ಪಿನಿ ಪ್ರತಿ ಊರಿಗೆ ಒಂಜಿ ಹೆಲ್ಪ್ ಮನ್ಪುಲೆ ನಿಕ್ಲೆಗ್ ಗೊತ್ತಿತ್ತಿನ ನಾಲೆಜ್ ಕುಡೋರಿಗೆ ಶೇರ್ ಮನ್ಪುಲೆ ಎದುರ್ದಕ್ಲನ್ನ ಎಡ್ಡೆ ಇರುತ್ತುಲೆ ಅಪ್ಗ ನಿಕುಲು ತನ್ನಾತಿಗೆ ನಿಕುಲ ಗ್ರೋತ್ ಆವೊಂದಿ ಬರ್ಪಾರು. ಸೊ ಅಂಚ ಇಂಕಲ ಮಸ್ತ್ ಖುಷಿ ಮಸ್ತ್ ಜನ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡೊಂದಿಲ್ಲೇರು ಮೇಡಮ್ ಇರು ಪನ್ನೊಂಜಿ ನಂಬರ್ ಎಂಕ್ಲೆಗ್ ಮಸ್ತ್ ಮಿರಾಕಲ್ ಆವೊಂದು ಪನ್ನಗ. ಸೊ ನಿಕ್ಲ ಒಂಜಿ ಪಾಸಿಟಿವ್ ಮೆಸೇಜ್ ನಿಕ್ಲ ಒಂಜಿ ಪಾಸಿಟಿವ್ ಕಮೆಂಟ್ಸ್ ಹೆಂಗೆ ಮಸ್ತ್ ಖುಷಿ ಆಪುನು. ಸೊ ಈ ಒಂಜಿ ಇನಿತೊಂಜಿ ಪನ್ನ 11 ಒಂದೇನೊಂಜಿ ಮಂತ್ ತುಲೆ ರೆಮಿಡಿ ಬಕ್ಕ ತುಲೆ ನಿಕ್ಲೆ ಚೇಂಜಸ್ ಅಂಚ ಯಾನಿತ್ತೆ ನಿಕುಲು ಎನ್ನೊಂದು ಪಾರು ಮೇರೆ ಸಾರಿ ಬಾರ್ದು ದೂರ ಪಿದಾಡ್ತೀನಿ ನಾನು ಮುರಣಿ ಪಂದಿತ್ತೆ ಉರುವ ಮಾರಿಗುಡಿ ಪೂಜೆ ಎಂಕ್ಲ ಜಾತ್ರೆ ಬಂಡದು ಅಂಚೆ ಎಂಗ್ಲು ಫ್ಯಾಮಿಲಿ ಸಮೇತ ಪಿದಾಡ್ದ ಅಂಚೆ ಎನ್ನ ಮಗಡ ಕೇಂಡೇನು ಸಾರಿ ಹೋಗ್ತುತ್ತೋಡು ಪಂಡದು ಮಸ್ತ್ ಸಾರಿ ನಿಕುಲು ತೂದುಪ್ಪರು ಅಂಡ ಇಂಬೆ ಒಂದು ಸೆಲೆಕ್ಟ್ ಮಂತೆ ಮಮ್ಮಿ ಇರೆಗೆ ಒಂದು ಎಡ್ಡೆ ತೋಜಿನೊಂದು ಪಂಡೆ ಅಂಚ ಒಂದೇನು ತುತ್ತ್ಯಾನು ಅಂಚ ಬಕ್ಕ ನಾವು ಎಲ್ಲಿ ಕರಿಮಣಿ ಶಾರ್ಟ್ ಕರಿಮಣಿ ದೆತ್ತೆ ಲಾಂಗ್ ಕರಿಮಣಿ ಪಾಡಿಯೆ ಬಕ್ಕ ಅವಳು ಜಾತ್ರೆ ಐಕೆ ಹಿಂಗೆ ಪೋಡಿಗೆ ಹಾಪುಂಡು ಕ್ರೌಡ್ ಡೋಲ್ಲ ಒಯ್ತೊಂದು ಕೊನೆಯಡ ಕರಿಮಣಿ ಐಕೆ ತಾಳಿನ ಬಕ್ಕ ದಾದ ಗೊತ್ತು ನಾವು ಅಲ್ಪ ಬ್ಯಾಂಗ್ಳೂರು ಪುರ ಆಯ್ತು ತಾಳಿನ ಮಿತ್ತು ಪಾಡೋಜೇರು ನಿಜವಾದ ತಾಳಿ ಎದುರು ಪಾಡ್ರೆ ಬಲ್ಲಿಗೆ ಕ್ರಮ ಪ್ರಕಾರ ಪಣ್ಣ ಕಣ್ಣನಲ್ಲಿಗೆ ದೃಷ್ಟಿ ಬೂರುನ್ಗೆ ಐಕೆ ತಾಳಿನ ಉಲಾಯ್ ಪಾಡದೆ ಬಕ್ಕ ದಾಲ ಎಕ್ಸ್ಟ್ರಾ ಕಂಟಿ ದಾಲ ಪಾಡೋಚ್ ಬಂಡೇರು ಮೇರು ಉಂದುವೆ ಅಬ್ಬರುಂಡ ಈ ಕರಿಮಣಿ ತುಲಿ ಅಬ್ಬರುಂಡು ಅಂಚ. ಸೊ ಯಾನಿತ್ತೆ ನನ್ನ ಪೋಪ್ಯಾನ್ ಇನಿ ಈತೆ ಪಂಡೆ 11 ಪಂಡೆತ ಅವೊಂಜಿ ಮಂತ್ ತುಲೆ ಫ್ರೆಂಡ್ಸ್ ಎಡ್ಡೆ ರಿಸಲ್ಟ್ ಬರ್ಪುನು ಬಕ್ಕ ಒವೇ ಒಂಜಿ ನಿಕ್ಲು ಅಫರ್ಮೇಷನ್ ಬರೆನಗಲ ಅವೇನೊಂಜಿ 100% ಐತೆ ಮಿತ್ತು ಬಿಲೀದಿದ್ದು ಮನ್ಪುಲೆ ಖಂಡಿತವಾದಲ್ಲ ಸಕ್ಸಸ್ ಆಪುನು. ಯಾನೇ ಇಲ್ಲ ನಿಕ್ಲ ಇದ್ರ ಎಕ್ಸಾಂಪಲ್ ಎಂಚ ಚೇಂಜಸ್ ಆವೊಂದು ಬೈದೆ ಪಂಡದು ಅಂಚ ಒಂತೆ ನಿಕ್ಲಿಗೂ ಗುರುಬಲ ಅಭ್ಯಾಸ ತೊಪ್ಪುಂಡು ಬಕ್ಕೊಂತೆ ಯೂನಿವರ್ಸ್ದ ಬಕ್ಕ ಒಂಜಿ ನಿಕುಲು ಮನ್ಪುನ ಒಂಜಿ ಎಡ್ಡೆ ಕಾರ್ಯ ಏಂಜಲ್ಸ್ ಪೂರ ನಿಕ್ಲೆಗ್ ಒಂಜಿ ಎಡ್ಡೆ ಹೆಲ್ಪ್ ಮನ್ಪುನು ಬಟರ್ಫ್ಲೈಸ್ ಪೂರ ಬಂದಾಗ ನಿಕ್ಲೆಗ್ ಏಂಜಲ್ಸ್ ಸರೌಂಡಿಂಗ್ ಗೈಡೆನ್ಸ್ ನಿಕ್ಲೆಗ್ ಮಂತೊಂದು ಉಪ್ಪುಂಡು ಅರ್ಥ ಕೆಲದಕ್ಲೆ ವೆದರ್ಸ್ ತಿಕ್ಕುಂಡೆ ಒಂದು ಪೂರ ಯೂನಿವರ್ಸ್ದ ಕನೆಕ್ಟ್ ಆಪಿ ನಿಕ್ಲೆಗ್ ಅಂಚ. ಸೊ ಎಡ್ಡೆ ಸೈನ್ ತಿಕ್ಕಂಡ ನಿಕ್ಲೆಗ್ ಯೂನಿವರ್ಸ್ ಖಂಡಿತವಾದಲ್ಲ ಹೆಲ್ಪ್ ಮನ್ಪುನು. ಓಕೆ, ಸೊ ಇನಿತ ವ್ಲಾಗ್ ನಿಕ್ಲೆಗ್ ಏನೊಂಜಿ ಪೇಮೆಂಟ್ದ ಮಂಡೆ ಅಂಚೆನೆ ಅಮ್ಮಂಜಿ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮ ಬೈದೇರು ಆರು ಮಸ್ತ್ ಪಂಡ ಮಸ್ತ್ ಇಂಕ್ ತಿನ್ನೇರು 10 ಬೈದೇರು ಫಸ್ಟ್ ಪೂರ ಚಾಕ್ಲೇಟ್ಸ್ ಪೂರ 10 ಬರೋದು ಇತ್ತೇರು ಇತ್ತೆ ಯಾನ್ ಪಂಡ ಅವು ತಿಂದುದ ಇವಾಗ ಪೂರ 10 ಬೈದೆತ ಅಂಚಾರು ಒಂಜಿ ಖರ್ಜೂರೋಡು ಮಂದಿನ ಒಂಜಿ ನೈಟ್ ಮಂದಿನ ಒಂಜಿ ಕೆಲವು ಪೂರ ಐಟಮ್ 10 ಬೈದಿರಿತ್ತೆ ತುಪ್ಪವೇ ಅಂಚಿನ ಎಂಕ್ಲು ಇನಿ ಒಂಜಿ ಎಂಕಲ ಊರುದ ಉರುವ ಮಾರಿಯಮ್ಮನ ದೇವಸ್ಥಾನದ ಒಂಜಿ ಮಾರಿ ಪೂಜೆ ಉಂಡು ಗೊತ್ತಾಗ ನಿಕ್ಲೆಗ್ ಎಂಕ್ಲ ಅಲ್ತ ದೇವಸ್ಥಾನದ ಬಕ್ಕ ಎಂಕ್ಲ ಪೂರ ಸಂತೆ ತಿರ್ಗುನ ಪೂರ ಬರ್ಪುಂಡು. ಓಕೆ, ಯಾನಿತ್ತೆ ಫಸ್ಟ್ ಒಂಜಿ ಪಂಡೆತ ಅವಿನೊಂಜಿ ಮಂತು ತುಲೆ ಫ್ರೆಂಡ್ಸ್. ಓಕೆ, ಇತ್ತೆ ಅನ್ನ ಅಮ್ಮ ಸ್ಪೆಷಲ್ ಅದು 15 ದಿನ ಪೂರ ವಸ್ತು ನಿಕ್ಲೆಗ್ ತುಪ್ಪ ತುಲೆ ಫ್ರೆಂಡ್ಸ್ ಖರ್ಜೂರಡ ಮಂದಿನ ನೀತ ಒಂಜಿ ತುಲೆ ಎಂಚ ಒಂದು ನಾನು ಫ್ರಿಜ್ ಹಿಡಿದಿತ್ತೆ ಅಂಚ ನಿಕ್ಲೆಗ್ ಇಂಚ ತೋಜುಂಡು ಭಾರಿ ಪಂಡ ಭಾರಿ ಟೇಸ್ಟ್ ಉಂಡು 3 ಡಬ್ಬೆಡು ಪಾಪ 15 ತುಲೆ
ಮೂಜಿ ಡಬ್ಬೆಡು ಒಂದೇ ಕೊಂಜಿ ನಮ್ಮ ಒಂಜಿ ಬೇಕರಿ ಹಿಡ್ಕಂತಾನೆ ಎತ್ತು ಕಾಸ್ಟ್ಲಿಪ್ಪು ಫುಲ್ಲು ಪ್ಯೂರ್ ಗೀಟ್ ಮಲ್ತಿನಂಚಿನ ಒಂಜಿ ಆತು ಮೋಕೆಡ್ ಪತ್ತೊಂದು ನೆತ್ತೋಲೈಡ್ ಫುಲ್ಲು ಒಂದುಂಡು ಕ್ಯಾಶ್ಯೂ ನಟ್ಸ್ ಉಂಡು ಭಾರಿ ಪಂಡ ಭಾರಿ ಟೇಸ್ಟ್ ಉಂಡು ಬೊಕ ಮಸ್ತ್ ಮೆನಕಾಯಿ ಟೀತೆ ಪತ್ತೊಂದು ಮಸ್ತ್ ಒಂಜಿ ಮಲ್ಲ ಒಂಜಿ ಪ್ಲಾಸ್ಟಿಕ್ ಫುಲ್ಲು ಕುಕ್ಕು ಕನದಿರು ಅರ್ನ ಅಕ್ಕನ ಇಲ್ಲಡಾತಿ ನನಗೆ ಕುಕ್ಕು ಒಂದೆತ್ತೊಂಜಿ ಎಂಚಿನ ಕುಕ್ಕುದು ಒಂಜಿ ಗೊಜ್ಜು ಮನ್ಪೆರೆ ಪಂಡೇರು ಒಂಜಿ ಶೋಕ್ ಬೇಯ್ಪದ ಅವು ಒಂಜಿ ನೆಕ್ಸ್ಟ್ ದ ಬ್ಲಾಗ್ ಮಂತ್ ತುಪ್ಪವೇನು ಗೊಜ್ಜು ಉಪ್ಪಡು ಕನಗೆ ಬಲೆ ಉಂತಲೆ ಅನ್ನಿಕ್ಲೆ ತುಪ್ಪವೇನು ಕನಗೆ ಒಂದೊಂದು ಯಾರು ಇಲ್ಲಡ್ ಮಲ್ತಿನ ಹೋಮ್ ಮೇಡ್ ಉಪ್ಪಡು ಭಾರಿ ಶೋಕುಂಡು ಟೇಸ್ಟ್ ಸೂಪರ್ ಉಂಡು ಪಾಪ ಆರು ಅಲ್ತಿರ್ದು ತುಂಬೊಂದು ವೈದಿನ ಅಲ್ಲಿಂದ ಒಂದು ಕೂಡ ಒಂಜಿ ಉಪ್ಪಡು ಭಾರಿ ಶೋಕುಂಡು ಅಂಚ ಬಕ್ಕ ಒಂದು ಕೆಲವು ಮಸಾಲ ಪೌಡರ್ ಕನದಿರು ಈ ರಾಸಿ ಮಸಾಲ ಪೌಡರ್ ಪತ್ತೊಂದು ಬೈದಿರು ಬಕ್ಕ ಅವು ಕುಕ್ಕು ಪತ್ತೊಂದು ಬೈದಿರು ಆಂಡ ಆವಲಿ ಪಾಪಾರು ಪ್ರತಿ ಸಲ ಬನ್ನಗ ಎಂಕ್ ದಾದಾಂಡಲ್ಲ ಇತ್ತಿತ್ತು ರಾಸಿ ಪತ್ತೊಂದು ಬರ್ಪೇರು ಇತ್ತದ ಕಾಲೋಡು ಏರುಲ್ಲಿರು ಇತ್ತದ ಕಾಲೋಡು ಪ್ರತಿಯೊರೆಲ್ಲ ತೂಪಿನಿ ಬಿಸ್ನೆಸ್ ಮೈಂಡ್ ತೂಪಿನಿ ಅಲ್ಲಿಗೆ ಮೊಲೆಡದಾದ ತಿಪ್ಪುನ ಅವು ಪೂರ ಎಕ್ಸ್ಪೆಕ್ಟ್ ಮನ್ಪುನತ ಆಂಡ ಮೇರ್ ಅಂಚತ್ತೆ ಯಾನ್ ಪ್ರತಿ ಸಲ ನಿಕ್ಲಿಗೆ ಯಾನಾರೇನೊಂಜಿ ದೇವತೆನ ಸ್ಥಾನ ಹಿಡಿದೀತೆ ಅಪ್ಪೆನ ನೆಕ್ಸ್ಟ್ ಡೇ ಕಾರಿ ಮಸ್ತ್ ಮೋಕೆ ಅಂತದ್ದು ಏರುಲ್ಲೇರು ಇತ್ತದ ಕಾಲೋಡ ಆತು ಮೋಕೆ ಅಂತ ತೂಪಿನ ಗ್ಲೊತ್ತ ಅಂಚ ಮಸ್ತ್ ಖುಷಿ ಆತಂಡು ಫ್ಯಾನ್ ಪಡೋಚಿ ಸೌಂಡ್ ಬರ್ಪುನು ಮುರಣೆ ಅನ್ನ ಪಾತೆರ್ನ ಕೊಂಡತ ಕೆಲದಕ್ಲು ಅನ್ಪಿರು ಮೇಡಮ್ ಇರ್ನ ಸೌಂಡಿಗೆ ಏನು ಜಿಂದು ಫ್ಯಾನ್ದ ಸೌಂಡ್ ಐಕೆ ಫ್ಯಾನ್ ದಿತ್ತದು ತುಲೆಂಕ್ ನಿಡೇನೆ ಅಂಚೆ ಬೆಗರೊಂದುಂಡು ಓಕೆ ಫ್ರೆಂಡ್ಸ್ ನನ್ನ ಎಂಕ್ಲು ಪಿದಾಡಿಯಾ ಪರೀಕ್ಷಿಸಿ ನೋಡಿ ಮಂಡೇನೆ ಏ ಬಲ್ಲಯ್ಯ ಮಕ್ಕಳೇ ಇರ್ಬೋದಿಲ್ಲ ಸಾಕು ಅಲ್ಕೋಬೋದು ಸ್ಟಾಪ್ ಆಗಿ ಬ್ರೇಕ್ ಪಿನ್ ಉಂಡ ಮತ್ತು ಗೇರ್ ಪಿನ್ ನಮ್ಮ ಅವು ಬಕ್ಕ ಪಿರವನ್ನ ಬರ್ಚಿ ಗೊಬ್ಬರ
ನಂಬರ್ ಮೂಲೆ ಏತು ಪ್ರೈಸ್ ಐತೆ ಅಂದ ಪ್ರೈಸ್ ಏನಿನ ಏನು ನನ್ನ ಪಾತ್ರ ನನಗೆ ಏನದ ಈಸಿ ಹೆಂಗೆ ಗ್ರಿಪ್ ಇದ್ದು ಜಾರುಂದು ಅಂಚ ಮಾರಿಯಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಭಕ್ತಾಭಿಮಾನಿಗಳಾದ ತಾವೆಲ್ಲರೂ ಬನ್ನಿ. ಮಹಾಮಾತೆಯ ಮಹತ್ಕಾರ್ಯಕ್ಕೆ ತನು ಮನ ಕ್ಷಣಗಳ ಸಹಕಾರ ನೀಡುವ ಮೂಲಕ ಮಾತೆಯ ಕೃಪೆಗೆ ಪಾತ್ರರಾಗೋಣ. ಇದು ಮಹಾಮಾತೆಯ ಸೇವೆಗೆ ನಮಗೆ ಲಭಿಸಿರುವ ಯೋಗ ಯೋಗ 11/2/2024 ವೈದಿಕ ವಿಧಿವಿಧಾನಗಳ ಆರಂಭ ದಿನಾಂಕ 13/2/2024 ಮಂಗಳವಾರ. ಸೋನನ ಪ್ರಸಾದ
ಒಟ್ಟಿಗೆ. ಇನ್ನೊಂದು ಬ್ಯಾಗ್. ನಾಲ್ಕು ಬ್ಲ್ಯಾಕ್ ಬ್ಲ್ಯಾಕ್ ಕರೆಂಟ್. ಹಾಂ ಚಾರ್ ನಮಕ್ ದಾದಾ. ಬೆಂಟದ ಮಾತ್ರ ಎಡ್ಡೆ ಅಡ್ಡೆ ಪುನಃ ಬ್ಲ್ಯಾಕ್ ಕರೆಂಟ್ ವಾಜಿತ್ತು. ಒಂದು ಲೆಮನ್ ಮಿಂಟ್ ಮಾತ್ರ ಈ ಲೆಮನ್ ಮಿಂಟ್ ಇದೆ ಉಪ್ಪೇಡ ಅದೇ ನಾಲ್ಕು ಕರೆಕ್ಟ್ ಬ್ಲ್ಯಾಕ್ ಹಾಕಿ ಪೂರ ಫ್ಲೇವರು ಇನ್ನೇ ಏನೈತೆ ಕ್ಯಾಮರಾ ಉಳ್ಳ ಇಂಟು ಮಂಡಿ ಹಚ್ಚವ ನಿಂತಿನ ಎಂಜಿನ ಬರ್ತದೆ ಸಾರಿ ಇಲ್ಲ ತೂತದೆ ಸಾರಿ ಬುರ್ರ ಅಂದು ದೊರಿ ನಮ್ಮ ಹಿಂಗೆ ಕೂಡಿಯೋ ನಿಂತಿಂಬೆ ಹುಳ ಹಿಡು ಒಗ್ಗಿರತ್ತದ ಅಪ್ಪಾಗ ಹಿಂಗೆ ನೆರಿಗೆ ಬಿಡು ನೋಡದ ಫುಲ್ಲು ಬಗ ಇಂಚ ಪೊದ್ದಿಯೊಂದು ಬರೋಡ ಹೊರ ಅಂಚಿನ ಆದಿತ್ತು ನನ್ನ ಹೊರ ಅಂಚಿನ ಆದಿತ್ತು ನೀವು ಸರದು ಒಂದು ನೆರಿಗೆ ಉಂಡತ ನೆರಿಗೆ ಬುಡು ನೋಡದು ಎಲ್ಲ ಕಾರ್ದಿಂದ ಅದು ಬುರ್ರ ದೊರಿಯಿಂದ ಬರ್ತದೆ. और ओले तो डिस्क्रिप्शन को ले ब्रो बंदे रिको अरे चल में स्वीट कॉर्न पचड़ी मैंगो पचड़ी बोले स्वीट कॉर्न पचड़ी ನೀ ಎಲ್ಲ ಕಲ್ತಲ್ವೇ ಕ್ಯಾಮ್ರಾ ಇಂಚಿನಲ್ಲಿ ಎನ್ನ ಜಾಸ್ತಿ ಹಾಂ ಇಂಚಿವಲ್ಲ ಲೈಟ್ पण ಇಂಚಿವಲ್ಲ I come boys ಕೋಡ್ ಎಂಚಿನ ತಿಂದಿ ಬೀಚ್ ನಮ್ಮ ಕುಲ್ಫಿ ತಿಂದಿ ಕುಲ್ಫಿ ತಿಂದು ನನಗೆ ಪುಟ್ಟು ಕುಲ್ಫಿ ಅಲ್ಪ ಒಂಜಿ ಬೀಚ್ನಲ್ಲಿ ಕುಲ್ಫಿನ್ ತಿಂದು ಕೊಟ್ಟು ಫುಲ್ಲು ಶೀತ ಆತನಿ ವಾಯ್ಸೆ ಹೋಗ್ತೀನಿ. ಕೊರೋನಾ 2.2 ಕೊರೋನಾ 2.4ಗೆ ಕೊರೋನಾ ಗೋವಾನ ಒಂದು ಶೂಟಿಂಗ್ ಒಂದು ತಿನ್ನೋದು ಗೆದ್ದು ಮೂಜಿ ತೊಂಬತ್ತು ಇಲ್ಲ ಕೊಡಬೇಕು ಶೂಟಿಂಗ್ ಖಾರ ಪುಳಿ
ಎಡೆಂಡ ಇನ್ನು ಪ್ರಸಾದ ಪೂರ ಹಂಚಿಂಚಿ ಆಗ್ತದೆ ಪುಲಗೆ ಎಡೆಂಡ ಸ್ಪೈಸಿ ಆನೆಸ್ಟ್ ರಿವ್ಯೂ ಕೊಡ್ಲ ಹಾಂ ಎಡೇಜ ಯಾನ್ ತಿಂದಿಜೆ ಇಂಕ ಸೆಕೆಡ್ ಮೂಲು ತಿನ್ನಿಯರ್ ನಾ ಒಂದಿಜ್ಜಿ ಫುಲ್ಲು ಸೆಕೆ ನೇರಂತ ಗೋಬಿ ಒಂಚೂರು ಫುಲ್ ದಾಲ ತಿಂದು ಪುಚೇರು ತಿಂದಾಗೆ ಎಡ್ಡೆಜ್ಜಿ ಮೂಲು ಸೆಕೆಡ್ ಉಂಟಾರ ಫುಲ್ಲ ಹಿಡ್ಕೊಂಡು ಆಮೆಟ್ಲೆತ್ತನು ಆಮೆಟ್ಟು ರಶ್ ಮಾಡೋದು ಇಲ್ಲಿ ಎನ್ನ ಇಲ್ಲಿ ಮಗ ಇಂಚಿಗೆ ಬರ್ತದೆ ಕುಳಿತು ಸೆಕೆ ಪುನೆಟ್ಟು ಅದಾದನೆ ಇಲ್ಲಿ ಹಾನೆಸ್ಟ್ ರಿವ್ಯೂ ಕೊಡೋದಿಲ್ಲ ಎಡ್ಡೆಜ್ಜಿಗೆ ಅಕ್ಕನ ಎದುರು ಬಣ್ಣಾಗಲಿ ಬೆಚ್ಚವು ಅದನ್ನೇ ಅದು ಇನ್ನೇ ಬನ್ನಿ ನೆಡ್ಡೆ ಎಂಕ ಮೂಲು ಸೆಕೆ ಪುನೆಟ್ಟು ಉಂತಾರ ಅವನಿಗೆ ಎಂಕ ಬೋಡಿಗೆ ಅವನಿಕ್ಕಿಂದ ಅದು ಗೊತ್ತಿಲ್ಲ ಅವ್ರು ಉಳ್ಳಾಯ್ಡು ಭಯಂಕರ ರಶ್ ಇತ್ತು ನಾಡು ಪುರ್ಲುದ ದರ್ಶನ ಅಂಡು ಅಂಚೆ ಎಂಕ ಬೋಡಿಗೆ ಅವನಿಗೆ ತಿಂದಾದ ಗೊತ್ತು ನನ್ನ ನೆರಿಗೆ ಮೀನಿದ್ದ ಫುಲ್ ಜೊರ್ರ ದೊರೀತು ಮಕ್ಕ ಇಂಚ ಒನಕ್ಕೆ ಹೋಗ್ಲಕ್ಕ ಹೋಯ್ತು ಕಟ್ಟದೋಡು ಇಂಚಲ ಆಂಡಪ್ಪ ಕಂಡಬಟ್ಟೆ ಈ ಸಲ ಕಂಡಬಟ್ಟೆ ರಶ್ ಇತ್ತು ಅಲ್ಪ ಆರ್ಕೆಸ್ಟ್ರಾ ಒಂದೊಂದಿತ್ತು ಡ್ಯಾನ್ಸ್ ಗ್ರಾಫ್ ಅವರು ಎಲ್ಲ ಜನರಲ್ಲಿ ಬೆರೆಯುವ ವ್ಯಕ್ತಿ. ನಾನು ಕೆಲಸ ಮಾಡ್ತಾ ಇರುವಾಗ ಯಾವಾಗ ಊರಿಗೆ ಬಂದ ವಾಡಿಕೆ ಅವರಿಗೆ ಹೋಗಿ ಅವರಿಗೆ ಗೌರವ ಕೊಡೋದು ಅಷ್ಟೇ ಆತ್ಮೀಯವಾಗಿ ಬರೆಕೊಂಡು ಮಾಡಿಕೊಟ್ಟಿದ್ದರು ಅವರು. ಅಂಥ ಒಂದು ವ್ಯಕ್ತಿತ್ವ ನನ್ನ ಜೀವನದಲ್ಲಿ ನಾನು ಕಂಡು ಬಂದಿಲ್ಲ. ಮತ್ತೆ ಸಾಮಾಜಿಕ ರಂಗದಲ್ಲಿ ಕೂಡ ಇವರ ಆಂಡು ಎಂಗಲ ಪೂರ ಇಲ್ಲ ರೈಸ್ ಪೂರ ಮಂತ್ ಬೈದೆ ಅಣ್ಣ ಕಜ್ಪು ಮಧ್ಯಾಹ್ನ ಮುಟ್ಟ ಇತ್ತು ಎಂಗೆ ಬಣ್ಣ ಮಧ್ಯಾಹ್ನ ಮುಟ್ಟ ಡ್ಯೂಟಿ ಇತ್ತು ಅಂಚೆ ಮಂತ್ ಪಿದಾಡ್ದೆ ಪಾರ್ಸೆಲ್ ಬತ್ತದಿತ್ತೆ ನಿಮಗೆಂತೂ ರಜೆ ಆಯ್ತಾ ಇತ್ತೆ ಅಂಚೆ ಆನ್ಲೈನ್ ಮೇಲೆ ಮಧ್ಯಾಹ್ನ ಸುಕ್ಕ ಬತ್ತೊಂದು ಬೈದಿ ಪಾರ್ಸೆಲ್ ಆಂಡು ಇಲ್ಲಗೆ ರೀಚ್ ಆಯ ಫುಲ್ಲು ಟಯರ್ಡ್ ಆತನು ಬೊಕ್ಕ ಕಂಡಬಟ್ಟೆ ರಶ್ ಉಂಡು ಬೊಕ್ಕ ಈ ಸಲ ವಿಪರೀತ ಶೆಕೆ ಆಯ್ತ ಅಂಚೆ ಉಳ್ಳಾಯ್ಡುಂಡ ಒಂಥರ ಉಬೇಟು ಪಾಡ್ಲಕ್ಕ ಅವನಿತ್ತನು ಅಂಡ ಒಂಜಿ ಶೋ ಕಪ್ಪೆನೊಂಜಿ ತೂದು ಮನಸ್ಸಿಗೆ ನೆಮ್ಮದಿ ಅಂಡು ಬೊಕ್ಕ ಈ ಸಲ ಒಂಜಿ ಎಂಕ್ ಮಸ್ತ್ ಖುಷಿ ಪಂಡ ಒಂಜಿ ಫಸ್ಟ್ ಯೂಟ್ಯೂಬ್ ಪೇಮೆಂಟ್ಲ ಬತ್ತನತ ಅಂಚೆ ಮಸ್ತ್ ಖುಷಿ ಅಂಡು ಬೊಕ್ಕ ಸ್ಪೆಷಲ್ ಖುಷಿ ದಾದಂದು ಪನ್ನಗೆನ್ನ ಬ್ಯಾಂಗ್ಳೂರ್ದ ಅಮ್ಮಲ ತೂಯರ ಬತ್ತದ ಇತ್ತೀರು ಪಂಡ ಅರ್ನ ಒಂಜಿ ಅಫಿಷಿಯಲ್ ಪರ್ಪಸ್ಲ ಬೊಕ್ಕ ಎಂಕು ಒಂದು ಪೂರ ಕಂತೀರು ಅಂಚೆನೆ ಒಂಜಿ ಸ್ಟ್ರಾಬೆರಿಲ ಕಂದಿತ್ತೀರು ಮೂಜಿ ಪ್ಯಾಕೆಟ್ ಅವು ಒಂಜಿ ಎಂಕುಲು ಯಾನ್ ಬೊಕ್ಕ ಎನ್ನ ಮಗೆ ಪೂರ ತಿಂದು ಖಾಲಿ ಬಂತು ಅಂಚ ಬೊಕ್ಕ ಆರೊಂಜಿ ಎಂಚಿನೇ ಕನ್ನಡ ಪಾಪ ಅಲ್ತಿರ್ದು ಇಡೀ ಮುಟ್ಟ ತುಂಬೊಂದು ಬರ್ಪಿರತ್ತ ಅವು ಒಂಜಿ ನಿಜವಾದ ಗ್ರೇಟ್ ಬೊಕ್ಕ ಆರ್ನ ಅಮ್ಮನ ಮೆಗ್ದಿಲ ಬತ್ತದಿತ್ತೀರು ಅಂಚನೆ ಮಗೆಲ ಬತ್ತದಿತ್ತೀರು ಆರ ಒಂಜಿ ಕುಕ್ಕುದ ಒಂಜಿ ಗೊಜ್ಜು ಮನ್ಪರೆ ಬಂಡೇರು ಅಂಚೆ ನೆಕ್ಸ್ಟ್ ದ ಬ್ಲಾಗ್ಡ್ ಒಂಜಿ ಕುಕ್ಕುದೊಂಜಿ ಗೊಜ್ಜು ಮನ್ಪುನಲ್ಲ ನಿಕ್ಲೆಗೆ ತೂಪವೆನ್ ಫ್ರೆಂಡ್ಸ್ ಮುಲ್ಪದೊಂಜಿ ನಮ್ಮ ಉರುವ ಮಾರಿಯಮ್ಮನ ಉಂದುಂಡತ ಅವು ಭಾರಿ ಒಂಜಿ ಕಾರ್ಣಿಕದ ಅಪ್ಪೆ ಅಂಚೆ ಆನೆ ನಿಕ್ಲೆಗ್ಲ ಪೂರೆಗ್ಲ ನಟ್ಟಿಯನ್ನು ನಮ್ಮ ಎನ್ನಿನ ಪೂರ ಆಪುಂಡು ಭಾರಿ ಒಂಜಿ ಕಾರ್ಣಿಕದ ಅಪ್ಪೆವು ಉರುವ ಮಾರಿಯಮ್ಮ ದೇವರು ಅಂಚ ಬೊಕ್ಕ ಒಂಜಿ ಎಂಕ್ಲೊಂಜಿ ಗ್ರಾಮದೊಂಜಿ ಒಂಜಿ ಜಾತ್ರೆವು ಅಂಚ ಪ್ರತಿ ವರ್ಷ ಎಂಕ್ಲು ತಪ್ಪಂದೆ ಪೋಪ ಅಮ್ಮಪ್ಪನಾಗ ಮಸ್ತ್ ಖುಷಿ ಅವನಿತ್ತನು ಎನ್ನ ಇಲ್ಲಾಡ ಪೋಯರೆ ಆಂಡಲ್ಲ ಎಂಕ್ಲು ಇತ್ತೆ ಉಂಡತ ಇತ್ತೆ ಸಪ್ರೇಟ್ ಬತ್ತನಲ್ಲ ನಮ್ಮ ಏತೋ ವರ್ಷದಿಂಚಿ ಪುಟ್ಟು ಬಲತಿನಡ್ದಿಂಚಿ ನಡತೊಂದು ಬರೋದುಂಡತ ಉರುವ ಮಾರಿಯಮ್ಮನ ಜಾತ್ರೆ ಅಂಚೆ ನಾನು ಬೇತೆ ಕಡೆಗೆ ಎಂಕ್ಲು ಬತ್ತನಲ್ಲ ಎಂಕ್ಲೊಂಜಿ ಅವು ಒಂಜಿ ಆಚರಣೆ ಅಡೆಗೆ ಪೋಪಿನ ಜಾತ್ರೆ ಪೋಪಿನ ಅಪ್ಪೆನ ಅಡೆ ಪೋದು ಕೈ ಮುಗಿದು ಬರ್ಪನ ಇನಿ ಮುಟ್ಟಲ್ಲ ನಡತೊಂದು ನಡಪ ಒಂದು ಬರೋದಿಲ್ಲ ಅಂಚ ಸೊ ಸೋಮವಾರಲ ಮಂಗಳವಾರಲ ಅವು ಉಪ್ಪುಂಡು ಉರ ಮಾರಿಯಮ್ಮನ ಜಾತ್ರೆ ಉಪ್ಪುಂಡು ಸೊ ಎಲ್ಲೇ ಕುರಿ ಕಡಪುನು ಒಂಜಿ ಅವಲೊಂಜಿ ಮಾರಿಯಮ್ಮನ ದೇವಸ್ಥಾನ ಉಪ್ಪುನು ಅಂಚೆ ಎಲ್ಲದ ದಿನ ಪೂರೆನಲ್ಲ ಎಲ್ಲಾಡು ಕೋರಿ ಮಾಸದ ವನಸ್ಪುರ ಅಂಚೆ ಎನ್ನೆಲ್ಲಡ್ಲ ಒಂಜಿ ಸ್ಪೆಷಲ್ ಆದ ಡಿಶ್ ಮಂತೊಂದುಲ್ಲಾನು ಅಂಚ ಸೊ ಫ್ರೆಂಡ್ಸ್ ಓಕೆ ಇನಿಕೀತೆ ಸೊ ಇನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮತ್ತು ಪುಚಿ ಅಂಜನೆ ಇರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.